ಇಂದದೆ ರಂಜಿತಾ ಮೂಲ್ತೂಲಗೆವರ ದಾದೆ ಅಮ್ಮ ಇರ್ನ ಯಾನ್ ಬಿಸಿ ಇಲ್ಲೆ ಮೂಲ ಆಫೀಸ್ the ಏತ್ ಬೇಲಂಡು ಗೊತ್ತುಂಡೆ. ಅವ್ ಪೂರ ಇಪ್ಪಡು ಐನ್ ಪೂರ ಬೊಕ್ಕ ಮನ್ಪು. ಸುರೂಕ್ ಯಾನ್ ಪನ್ಪುನೇನರ ಕೇನು. ಮುಲೊಂಜಿ ಪ್ರೊಫೈಲ್ ಬೈದುಂಡು, ನಿಕ್ಕೊಂಜಿ ಎಡ್ಡೆ ಪೊದು ಕಡ ಪುಡ್ದಿರ್ದೆ. ಪ್ರೊಫೈಲಾ? ಅತಿಯ ಪಿರೇರಿಯರೆ ಕಡಪುಡಿಯರು, ಎಂಕಂತ ತೂದು ತೂದು ಸಾಕಾಂಡು. ಹಾ, ನಿಕ್ ತೂದು ತೂದು ಸಾಕಾವು, ಒಂಜಿಲ ಸರಿಕಟ್ಟ ಆಪುಜತ. ಅತ್ ಮಾರೇದಿ, ನಿಕ್ ಮದಿ ಮ್ಯಾರೇಜ್ಜಾ? ಇತ್ತ ಎಡ್ಡೆ ಪಾಟಿತ್ತಂಡ ಸೆಟ್ ಮಂತ್ ದಿಯೋಡು. ಬೊಕ ಈ ಪನ್ನಲೆಕ್ಕ ಆನ ಬೋಡುಂದಾಂಡ ಒಂಜಿ ರಡ್ಡು ಮೂಜಿ ವರ್ಷ ತೂವಂದೆ ಕುಲ್ಲೋಡಾವು. ಇಂದ ಇತ್ತೆ ಕಡಪುರ್ದನ ಪಾರ್ಟಿ ಉಂಡತ, ಎಡ್ಡೆ ಆಣಿಗೆದಿ, ಇಂಜಿನಿಯರ್ ಬೇಲೆಲ ಉಂಡು. ತುಯ್ಯರೆಲ್ಲ ಮಲ್ಲೆಜ್ಜಿ, ಮಸ್ತ್ ಪೊರ್ಲುಲ್ಲೆ, ಗುಂಡು ಗುಂಡಾದ ಹೈಟ್ ಉಲ್ಲೆ. ಒರ ತೂಲಗೆಂದ ಈರ್ನಂಜಿ ಮುಗ್ಗೇರೆಜ್ಜಿ ತುಕ ಏನಾರು ತೂಪೆ. ಯಬ್ಬೆ, ಎಂದುದಾದೆ ಇಂಬೆಗ್ ತರೆಟ್ ಕುಜಲೆ ಇಜ್ಜಿ. ಪಿರದಾದೆ ಇರ್ನ ತುಯ್ಯರ ಶೋಕುಲ್ಲೆನ, ಒರ ಕಣ್ಣು ಬುರ್ದು ತೂಲೆಗೆ. ಹಾ, ಈ ಮಲ್ಲ ಐಶ್ವರ್ಯ ರೈ ಆಗ ಕುಜಲಿಜ್ಜಿ ತರೆಟ್ ಪನೆರೆ. ಬೊಕ ನಿನನ್ ಕಟಂದು ಪೋಪುನ್ಯಾಗ ಇತ್ತನ ನಾಲ್ ಕುಜಲ್ಲ ತಾಳ್ದು ಪೋವು. ಐನ್ ದುಂಬು ತೆರಿಯೋನು ಕುಜಲಿಜ್ಜಿಗೆ ಮೋಲ ಸುರ್ಪನೆ ತುಯ್ಯರೆ ಪುಜಿ. ನಿಕ್ ಒಂದು ಪಾರ್ಟಿ ಬೈದನ ಹೆಚ್ಚ ಮರ್ಯಾದಿಡ್ ಒತ್ತೋನು. ಅಮ್ಮ, ಇಂಕ್ ಈತ್ ಬೇಗ ಮದಿಮೆ ಬೊರ್ಚಿ. ಯಾನ್ ನನಲೆ ಅಚೀವ್ ಮನ್ಪೆರೆ ಮಸ್ತ್ ಉಂಡು. ಮಲ್ಲದಲ ಏಜ್ ಲಾತಿಜಿ, ಇರೆಗ ಅಮಸರ ದಾನೆ? ದಾದಾ ಪ್ರಾಯ ಆತಿಜಿ, ಪ್ರಾಯದಾನೆ ಕುಲ್ಲುಂಡ? ಬೊಕ ಜಾಸ್ತಿ ಪ್ರಾಯ ಅಂಡೊಂಡತ ಆಣೆ ತಿಕ್ಕುಜಿ ನಿಕ್ಕು ತೂಲ. ಯಪ್ಪ, ಪನ್ನಗ ದಾದಂದೆನ್ನೋಡು ಅಚೀವ್ ಮಲ್ತು ಮಲ್ತದು ನನ್ನ ಮಾಡದ ಓಡ್ ಮಾತ್ರ ರಟ್ಟೆರೆ ಬಾಕಿ ಇಪ್ಪುನಿ. ಇಂಚಿಕೊರ ಮೊಬೈಲ್. ಇತ್ತೆ ಈ ಆಣಗ್ ದಾದ ಆತಂಡು? ನಿನ್ನ ಈ ಮೋನೆ ಗುಂಡತ ಆಣ ತಿಕ್ಕೋಡಾಂಡ ಏತು ವರ್ಷ ಬೋಡ ದೇವರಿಗೆ ಗೊತ್ತು. ಅವ್ ಸೈಯಡಿಯೇ ಬುಡ್ಲೆ. ದಾದ ಗೊತ್ತುಂಡ ಅಮ್ಮ, ಈ ಸರ್ತಿ ಆಫೀಸ್ ದ ಲೆಕ್ಕಡ್ ಏನನ್ನು ಜಾಬ್ ಒಂಜಿ ರಡು ಮೂಜಿ ತಿಂಗಳು ದುಬೈಗ್ ಕಡಪುಡೊಂದುಲ್ಲೇರು. ಈ ಒಂಜಿ ಅವಕಾಶ ತಿಕ್ಕಿನಿಟ್ ಎಂಕೊಂಜಿ ದುಬೈ ತಿರ್ಗಿಲೆ ಕಾಪುಂಡು. ಅಂಡ್ ತಿರ್ಗುನ ನೇತ ಅವರ ಆಫೀಸ್ ದ ಲೆಕ್ಕೊಡಿಗೆ ಅವರ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಟ್ರಿಪ್ಗೆ. ಈ ಮದಿಮೆ ಆವಡ್ಚಿ. ಇತೊರ್ತು ಮದಿಮೆ ಆತುಂಡ ಕಂಡನಿನೊಟ್ಟಿಗೆನೆ ತಿರ್ಗುದೊಲಿ ನಿಕ್ಕು. ಇಂಬೇರೆಗೊಂಜಿ ಏತ ಪಂಡಲ ಅರ್ಥ ಏರೆ ನಿಜ್ಜಿ. ಇತ್ತೆ ದದಾಂಡಲ ಪಂಡದ ಎಸ್ಕೇಪ್ ಅವಡು. ಅತಿ ಅಮ್ಮ, ಈ ನೆಕ್ ಮತ ದಾಯಿ ಟೆನ್ಷನ್ ಮಂತನ್ವರು? ಯಾನ್ ಎಂತ ಒಂಜಿ ರಡ್ಡು ತಿಂಗಳು ದುಬೈಗ್ ಪೋಂದುಲ್ಲೆತಿ. ಅಲ್ಪನೆ ಊರ್ದ ಆಣ್ ಮೀನ್ ಇತ್ತನ ತೂದ್ ಬರ್ಪೆ. ಇರೇ ಪೊಕ್ಕಡೆ ದಾಯಿ ಮೂಲ್ ಬಂಗ? ಹಾ, ಅವೊಂಜಿ ಸುರೂಕ್ ಎಡ್ಡೆ ಬೇಲೆ ಮನ್ಪು. ಅಪಗ ದುಬೈಗ್ ಪೋಯಿನೆಕ್ಲ ಒಂಜಿ ಸಾರ್ಥಕ ಆಪುಂಡು. ನಿಕ್ಕೊಂಜಿ ಎಡ್ಡೆ ಆಣ್ ತಿಕ್ಕದು ಎಡ್ಡೆ ಪಾರ್ಟಿಗ್ ಮದ್ಮೆ ಅಂತ ಕೊರುಂಡ ಎಂಕುಲೊಂಜಿ ಜವಾಬ್ದಾರಿ ಮುಗ್ಯುಂಡು. ಹಾ, ಪಾರೆತ್ತಂಡ ಎಲ್ಲನೆ ಪಿದಾಡ್ಲ ದುಬೈಗ್, ಎಂಕು ಚುರುಲಾಯ್ ಬೇಲಂಡು. ಮೊಕ್ಲೆಗೊಂಜಿ ಇಲ್ಲಲ್ ಪೊನ್ನಿತ್ತಿ ಬೇಟಿಗೆ ಮದ್ಮೆ ಅಂತ ಕೊರಂಡ ಆಕ್ಲ ಜವಾಬ್ದಾರಿ ಮುಗ್ಗಿಂಡು ನೆನ್ನುವಿರು. ಎಂಕಲ್ಲ ಇಂಡಿಪೆಂಡೆಂಟ್ ಆದ್ ಬದುಕೊಡು ಇಪ್ಪುಜ. ಏತ ಜನಕ್ಕೊಂದು ಅರ್ಥ ಆಪುಂಡ ಇಜ್ಜ, ಹೆಂಗ್ ಗೊತ್ತಿಜ್ಜಿ.